ಹೆಲೋ ಫ್ರೆಂಡ್ಸ್, ಅನ್ನಪೂರ್ಣೆ ಕಿಚನ್ಗೆ ಮಾತರೆಗ್ಲ ಸ್ವಾಗತ. ಅಂಚನೆ ಹೊಸ ವರ್ಷದ ಎಡ್ಡೆಪ್ಪುಲು ಇನಿ ಮೂಲು ನಮ್ಮ ಹೊಸ ವರ್ಷಗೂ ಅಪ್ಪಿ ಪಾಯಸ ಎಂಚ ಮಲ್ಪೊನೊಂದು ತೂಕ ಮಸ್ತ್ ಸುಲಭ ದಿಢೀರಾದ ಆಪುಂಡು. ಅಂಚನೆ ಭಾರಿ ಖುಷಿ ಆಪುಂಡು ತಿನ್ಯರೆ. ಖಂಡಿತವರ ಟ್ರೈ ಮಲ್ಪಲೆ ಅಪ್ಪಂಡ ಬಲೆ ಏಕ ದಾದ ಮಾತದೆತೊಂದೆ ಅಂದು ತೂಕ ಮುಲ್ಪ ಯಾನು ಫಸ್ಟಿಗೆ ತುಲೆ ಒಂಜಿ 6-7 ಸ್ಪೂನ್ ಆವು ಕಡಲೆಬೇಳೆ ಬೊದುಲ್ಪದಿದ್ದಿತ್ತೆ ಅವಿನ ಶೋಕು ಲುಂಬುದು ಕೊಣತ್ತೆ. ಅವಿನಿತ್ತ ಒಂಜಿ ಕುಕ್ಕರ್ ಜಾರ್ ಪಾಡ್ದು ಒಂಜಿ ಮೂಜಿ ಸಿಟಿದೆತ್ತಂಡ ಆಂಡು ಇಜಿನ ಇಂಚ ತೋಪುಡ್ಲ ಬೇಯ್ಪೋಲಿ. ಯಾನ್ ಮೂಜಿ ಸಿಟಿದೆತ್ತೆ ಕುಕ್ಕರ್ಡು ಒಂದು ಅರತ್ತಿ ಬೊಕ್ಕ ಯಾನು ಮಿಕ್ಸಿ ಜಾರ್ ಪಾಡ್ದು ಸಣ್ಣ ಕಡೆದು ಕೊಣಪ್ಪೆ. ಇತ್ತೆ ಒಂಜಿ ಪಾತ್ರೆಗೆ ಪಾಡ್ಗ ಇತನಿಗೆ ಚಿಟಿಕೆ ಉಪ್ಪು ಚೂರು ಯಾವು ಬೊಕ ಒಂಜಿ 1/4 ಕಪ್ ರವ ಒಂದೇನು ಪಾಡ್ದವರ ಮಿಕ್ಸ್ ಮಲ್ತೊನ್ಗ. ಇತನಿಗೆ 1 ಕಪ್ ಗೋಧಿ ಹಿಟ್ಟು ಪಾಡ್ದು ಪೂರಿದ ಹಿಟ್ಟು ಕಲಪೋತ ಅಂಚ ಕಲಪುಡು ಮಾತ್ರ ಮಸ್ತ್ ಸಾಫ್ಟ್ ಬುಡ್ಚಿ ಒಂತೆ ಗಟ್ಟಿ ಕಲಪಲೆ. ಒಂಜಿ ವೇಳೆ ಹಿಟ್ಟು ನೀರಾದ ಬತ್ತನ ಚೂರು ಗೋಧಿ ಹಿಟ್ಟು ಪಾಡ್ದು ಕರೆಕ್ಟ್ ಹದ ಮಲ್ತೊನ್ಲೆ. ಇತ್ತೆ ಒಂದೇ ನಮ್ಮ ಎಲೆಲ್ಯ ಪೂರಿದ ಉಂಡೆ ಮಲ್ತೀವನ್ಗ ಪೂರ ಉಂಡೆಲ್ಲ ಇಂಚ ಮಲ್ತೀವಂಡ ಆಂಡು ಇದು ಇಂಚಿಡಿಯಾನಿ ಎಣ್ಣೆ ಬೆಚ್ಚವರೆ ದೀತೆ ಬೊಕ ಒಂದೆಂತುಲೆ ತೆಲ್ಪು ಪೂರಿದ ರೀತಿಡು ಲಟ್ಟು ನೋಡು ಶೇಪು ಓವೆ ಬರಡು ದಾಲ ತೊಂದರೇಜಿ ನಮಕ್ ಬೊಕ ಒಂದೇನು ಕಟ್ ಮಲ್ಪರೆ ಉಂಡು ಇಂಚ ತೆಲ್ಪು ಮಲ್ತಂಡು ಆಂಡು ಪೂರ ಮಲ್ತು ದೀವನ್ಗ ಒಂದೆಲ್ಲ ಮಲ್ಪೊಡು. ಇತ್ತೆ ಮೂಲು ಎಣ್ಣೆ ಕಾಯಿನ ಬೊಕ್ಕ ಐಕ್ ಒಂಜೊಂಜೆ ಪೂರಿನ ಪಾಡ್ದು ಕಾಯ್ಪುಗ ತುಲೆ ಇಂಚ ಫಸ್ಟ್ ಎಣ್ಣೆ ಸರಿ ಕಾಯ್ದಿಪ್ಪೊಡು ಬೊಕ ಮೀಡಿಯಂ ಫ್ಲೇಮ್ ದೀದು ಪೂರಿ ಕ್ರಿಸ್ಪಿ ಆದ ಕಾಯೋಡು ಅಂಚ ಕಾಯ್ತಂಡ ಆಂಡ್ ಎಣ್ಣೆ ಫಸ್ಟ್ ಶೋಕು ಬೆಚ್ಚ ಇತ್ತಂಡ ಬೇಗ ಪೂರಿಲ ಕಾಯಿಂಡು ಕಲರ್ಲ ಒಂಥರ ಬ್ರೌನ್ ಕಲರ್ ಬರೋಡು ಆತ್ ನೆಟ ಕಾಯ್ಪಲೆ ಮಸ್ತ್ ವೈಟ್ ಬುಡ್ಚಿ ಒಂತೆ ಬ್ರೌನ್ ಕಲರ್ ಬತ್ತನೇ ನಮ್ಮ ಅಪ್ಪಿ ಪಾಯಸದ ಲುಕ್ಕುಲ ಶೋಕು ಬರ್ಪುಂಡು ತುವರೆಲ್ಲ ಖುಷಿ ಆಪುಂಡು ತಿನ್ರೆಲ್ಲ ಟೇಸ್ಟ್ ಆಪುಂಡು. ತುಲೆ ಐತೆ ಒಂಜಿ ಕಾಯಿಂಡು ಅಂಚನೆ ಪೂರ ಪೂರೆಲ್ಲ ಕಾಯ್ಪುಗ ಭಾರಿ ಒಂಜಿ ನಮ್ಮ ತಿನಿಯರಿಗೆ ಭಾರಿ ಖುಷಿ ಆಪುಂಡು. ಒಂದು ಮಸ್ತ್ ಒಂಜಿ ಟೇಸ್ಟ್ ಲಾದ ಪಂಡ ಯಾನಿಕ್ ಕಡಲೆಬೇಳೆ ಪಾಡ್ದೆವು ಭಾರಿ ಒಂಜಿ ಟೇಸ್ಟ್ ಕೊರ್ಪುಂಡು. ಇತ್ತೆ ಮುಲ್ಪ ತುಲೆ ನಾನು 1 ಲೀಟ್ರ್ ಪೇರ್ದೆತ್ತೊಂದೆ ಅವಕ್ಕೆ ಒಂಜಿ 1/4 ಲೀಟ್ರ್ ನೀರು ಪಾಡ್ದು ಕೊದ್ದೆರೆ ದೀತೆ ಒಂದು ಕೊದ್ದೆಡು ನಮ್ಮ ಇಂಚಿಡು ಒಂದು ಪೂರಿಲೇನು ಪೂರ ಕಟ್ ಮಲ್ತದೀವನ್ಗ ಎಲೆಲ್ಯ ಪೀಸ್ ಪೀಸ್ ಮಲ್ತದು ಕಟ್ ಮಲ್ತೊಂಡು ತುಲೆ ಇಂಚ ಕಟ್ ಮಲ್ತೊನೋಡು ಕ್ರಿಸ್ಪಿ ಆದ ಉಂಡು ತುಲೆ ಪೂರಿ ಒಲೆ ಕ್ರಿಸ್ಪಿ ಆದ ಬೈದನು ಇಂಚ ಕಟ್ ಮಲ್ಪುಡು ಕಟ್ ಮಲ್ತೀವಂಡೆ ಪೂರ ಇಂಚಿಡು ಪೇರ್ಲ ಕೊದ್ದಿಡು ಐಕ್ 1 ಕಪ್ ಸಕ್ಕರೆ ಪಾಡ್ಯೆ 1/4 ಲೀಟ್ರ್ ಆಂಡು 1 ಲೀಟ್ರ್ ಪೇರು 1/4 ಲೀಟ್ರ್ ನೀರು ಐಕ್ 1 ಕಪ್ ಸಕ್ಕರೆ ಬೊಕ್ಕ ನಿಗಳು ಚೀಪೆ ತೂದು ಪಾಡ್ಲೆ ಬೋಡಂಡ. ಇತ್ತೆ ಕೊದ್ದಿ ಬೊಕ್ಕ ಕಟ್ ಮಲ್ತಿ ಒಂದಿನ ಪೂರಿಲ್ಲ ಪಾಡ್ದು ಕೊದ್ದೆವಡು ತುಲೆ ಇಂಚ ಮಿಕ್ಸ್ ಮಲ್ತದು ಒಂದು 5 ನಿಮಿಷ ಓಪನ್ ಆದ ಇಂಚ ಕೊದ್ದೆಲೆ ದೇಪಂಡ ಉರ್ಕರ್ದು ಓಪುಂಡು ಐಕ್ ನಮ್ಮ ಆಯ್ನಾತ್ ಮೀಡಿಯಂ ಫ್ಲೇಮ್ ದೀದು ಇಂಚ ಅವರ ಒಂದು 5 ನಿಮಿಷ ಇಂಚನೆ ಕೊದ್ದೆವಡು ಬೊಕ್ಕ ಒಂಜಿ 5 ನಿಮಿಷ ಲೋ ಫ್ಲೇಮ್ಡು ಒಂತೆ ಮುಚ್ಚಲ ಓಪನ್ ದೀದು ಕೊದ್ದೆವಡು ತುಲೆ ಒಂತೆ ಮುಚ್ಚಲ ಓಪನ್ ದೀದು ಕೊದ್ದೆಂಡ ಆಂಡು. ಇತ್ತೆ ತೂಕ ತುಲೆ ಭಾರಿ ಶೋಕು ಕಮ್ಮಿನೆಲ್ಲ ಬರೋದುಂಡು ಮಸ್ತ್ ಶೋಕ್ ಆದ ಪೊಯ್ದುಂಡು. ಇತ್ತೆ ಏಲಕ್ಕಿದ ಪೊಡಿ ಪಾಡ್ಯೆ ಒಂತೆ 10 ನಿಮಿಷ ಅರತ್ತಿ ಬೊಕ್ಕಲ ದಪ್ಪಾದ ಶೋಕು ಬರ್ಪುಂಡು. ಇತ್ತೆ ಯಾವು ಗ್ಯಾಸ್ ಬಂದ್ ಮಲ್ಪುಗ ಐಕಿತ್ತೆ ನಮ್ಮ ಫಸ್ಟ್ ಬೀಜನ ಫ್ರೈ ಮಲ್ತು ಪಾಡ್ಗ ನೈಟ್ ಯಾನ ಬೀಜನ ಪೊತ್ಪೊಂದುಲ್ಲೆ ಒಂದೇ ನಮ್ಮ ಅವೇ ಪಾಯಸಗು ಪಾಡಂಡ ಆಂಡ ತುಲೆ ನೇಯ್ಲ ಬೀಜದ ಒಂಜಿ ಒಗ್ಗರಣೆ ಬೋರ್ಡು ಮಸ್ತ್ ಒಂಜಿ ತೂನಗನೆ ತಿನ್ಕಂದು ಆಪುಂಡು. ಖಂಡಿತ ಅವರ ಟ್ರೈ ಮಲ್ಪಲೆ ಎಂಚಾತನಂದು ಪನ್ಲೆ ಇಷ್ಟಾಂಡ ಒಂಜಿ ಲೈಕ್ ಕೊರ್ಲೆ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ಪಲೆ. ತುಲೆ ಅಪ್ಪಿ ಪಾಯಸ ಇತ್ತೆ ತುಲೆ ದಪ್ಪ ಆಂಡು ಬೊಕ್ಕಲ ಒಂತೆ ಪೊರ್ತಾನ ಮಸ್ತ್ ಚೌಲಿಯಾಡ ಬೊಕ್ಕಲ ದಪ್ಪ ಆಪುಂಡು ಏತು ಶೂಕಾತನ ತುಲೆ ಮಸ್ತ್ ಟೇಸ್ಟ್ ಆಪುಂಡು.
ಇಂಚ ಅವರ ಖಂಡಿತ ಈ ನ್ಯೂ ಇಯರ್ ಹೊಸ ವರ್ಷಗ ಮಲ್ಪುಲೆ ಬೊಕ ಎಂಚ ಆತನಂದು ಇಂಕ ಕಮೆಂಟ್ ಮಲ್ತು ಪನಿಯರೆ ಮರ ಪೊಡ್ಚಿ ನನ್ನೆಲ್ಲ ನೀವು ಸಬ್ಸ್ಕ್ರೈಬ್ ಮಲ್ಜಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ತು ಬೆಲ್ ಬಟನನ್ನು ಪ್ರೆಸ್ ಮಲ್ಪುಲೆ ನಿಕ್ಲೆ ಪೂರಕ್ಲೆಲ್ಲ ಈ ಎನ್ನ ವಿಡಿಯೋ ತುನೇಕ್ ಮಸ್ತ್ ಧನ್ಯವಾದ.